Once again, welcome back to Nanonji Pasatu vlog. Ini ana sister paka baveru Dubai poyidire. So akalide ana Dubai full tirga undilla ini. Ini enku Dubai da Abu Dhabi puna Presiden Palace pondilla. Ini enku Arabi nagala Palace pura tovaregulla. First Palace podu Palace ticket malpodu. Ticket ಗೆ 75 dirham. ಫಸ್ಟ್ ನಮ್ಮ ಟಿಕೆಟ್ ಮಲ್ಪಡಾಪಲು ಟಿಕೆಟ್ ಮಲ್ತದ್ದು ನಮ್ಮ ಬಸ್ ನಮ್ಮಲ್ಲಿ ತಗೋಬೇರೆ ಒಂಜಿ 4 ಗಂಟೆ ದೂರ ಉಂಟು ಬಸ್ ಇಟ್ಕೊಡು ಈ ಪ್ರೆಸಿಡೆಂಟ್ ಪ್ಯಾಲೇಸ್ಗೆ ಕಸರ್ ಅಲ್ ವತಾನ್ ಅಂದ್ಲ ಪಂಪೇರು ಒಂದು ನನಂಜು ಪುದರ್ ಐತ ಈ ಪ್ರೆಸಿಡೆಂಟ್ ಪ್ಯಾಲೇಸ್ ಉಪ್ಪುನು UAE ಕ್ಯಾಪಿಟಲ್ ಅಬುಧಾಬಿಡು ಈ ಪ್ಯಾಲೇಸ್ ಉಂಟು ಈ ಫುಲ್ಲು ಪ್ಯಾಲೇಸ್ ಜಾಗ ಸಾಧಾರಣ 380,000 ಎಕರೆ ಉಂಟು ಇಡೀಗೆ ಮಾರ್ನಿಂಗ್ 10 AM ಹಿಡಿದು 6:30 PM ಮುಟ್ಟದ ಓಪನ್ ಉಪ್ಪುಂಡು ಈ ಪ್ಯಾಲೇಸ್ ಒಂದು ಖಾಲಿ ಟೂರಿಸ್ಟ್ ಪ್ಲೇಸ್ ಹತ್ತಂದೆ ಮುಲ್ಪ ಗೌರ್ಮೆಂಟ್ ಪೂರ ಕೆಲವು ಮೀಟಿಂಗ್ಸ್ ಪೂರ ಗೌರ್ಮೆಂಟ್ ಸಂಬಂಧಪಟ್ಟಿನ ಪೂರ ಕೆಲಸ ಪೂರ ಮುಲ್ಪನೆ ಆಪೀನಿ ಇಂಕೆಲ್ಲ ಪ್ಯಾಲೇಸ್ ಎದುರು ಬತ್ತಿತ್ತದ ಅಂಚನೆ ಬೇತೆ ದೇಶಗಳು ಬೇತೆ ಕಂಟ್ರಿ ಪೂರ ಬತ್ತಿನ ಗಣ್ಯರ್ನಗಲಿ ನಾಯಕರನಗಲಿ ಪೂರ ಮುಲ್ಪನೆ ಆತಿಥ್ಯ ಸ್ವೀಕಾರ ಬರ ಮೂಲೆ ಹಾಕೊಂಡು ನಮ್ಮ ಇಂಡಿಯಾದ PM ನರೇಂದ್ರ ಮೋದಿಲ ಇಡೆಗೆ ಮೂಲೆ ಬತ್ತು ಸ್ಟೇ ಆದಿತ್ತರು ನಮ್ಮ ಇಂಡಿಯಾದ ಪ್ರೈಮ್ ಮಿನಿಸ್ಟರ್ ಮೋದಿ ಇಡೆಗೆ ಬತ್ತದು ಮುಲ್ಪನೆ ಮೀಟಿಂಗ್ಸ್ ಪೂರ ಮಲ್ದಿನಿ ಅಂಚನೆ ಮುಲ್ಪನೆ ಅದೀಗ ಆತಿಥ್ಯ ಸ್ವೀಕಾರ ಭಾರಿ ಪೊರ್ಲುಡು ಮುಲ್ಪನೆ ಮಲ್ದಿತ್ತೇರು ಈತೆಂಗ್ಲ ಪ್ಯಾಸ್ತಾವು ಹುಲಾಯ ಪೋಂದಿಲ್ಲ ಮಸ್ತ್ ಉಂದ ಒಂದುಂಟು ಏನ ಉಲಾಡಿನ ಚೊಪ್ಪು ಬಂದು ಮಸ್ತ್ ಎಕ್ಸೈಟಿಂಗ್ ಅದುಲ್ಲ ಪ್ಯಾಲೇಸ್ದ ಪಿದಡೆ ಈತು ಶೋಕುಂಡು ಅಂಚಂಡ ಉಲಾಡಿನ ಚೊಪ್ಪು ಒಂದು ಏನರ ಒಂದಿಜ್ಜಿ ಪ್ರೆಸಿಡೆಂಟ್ ಪ್ಯಾಲೇಸ್ ಮೈನ್ ಎಂಟ್ರೆನ್ಸ್ ಗೇಟ್ ಪ್ಯಾಲೇಸ್ದ ಡೋರ್ ತುಲಿ ಏತ್ ಮಲ್ಲೊಂಡು ಹ್ಯಾಂಡಲ್ ತುಲಿ ಏತ್ ಮಲ್ಲೊಂಡು ಡೋರ್ದ ಹ್ಯಾಂಡಲ್ ಖಾಲಿ ಹ್ಯಾಂಡಲ್ ಏತ್ ಮಲ್ಲೊಂಡು ಪ್ಯಾಲೇಸ್ದ ಉಲಾಯಿ ಪೋಂದಿಲ್ಲ ಓ ಮೈ ಗಾಡ್ ಎಂಟ್ರೆನ್ಸ್ ಫುಲ್ ವೆಲ್ಕಮ್ ಅಂತ ಒಂದಿಲ್ಲೇರು ಬತ್ತಿನಾಗೆಲ್ಲ ಪೂರ ಫೋಟೋ ಕ್ಲಿಕ್ ಮಾಡ್ಕೋಬೇರು ಮೈ ಗಾಡ್ ಒಂದು ರಾಜ ಮಹಾರಾಜರನಾಗೆಲ್ಲ ಪ್ಯಾಲೇಸ್ ಎಲ್ಲ ಹಾಕ್ಕೊಂಡು ಮುಲ್ಪದ ಫುಲ್ಲು ವಾಲು ಮಾರ್ಬಲ್ಸ್ ವೈಟ್ ಮಾರ್ಬಲ್ಸ್ ವೈಟ್ ಗ್ರಾನೈಟ್ ಮೈ ಗಾಡ್ ಗೋಲ್ಡ್ ಫುಲ್ಲು ಗೋಲ್ಡ್ ಮಲ್ದಿರು 24 ಕ್ಯಾರೆಟ್ ಗೋಲ್ಡ್ ಮಲ್ದಿರು ಫುಲ್ಲು ಉದಯನ್ ಪೂರ ತೂವರೆ ಒಂಜಿ ಕಣ್ಣು ಯೋಜಿ ಆತ್ ಪೊರ್ಲುಂಟು ಈ ಪ್ಯಾಲೇಸ್ ಮಾಡ್ಕೊಳ್ಳಿ $600 ಬಿಲಿಯನ್ ಆತನಿಗೆ ಒಂದು ಪ್ಯಾಲೇಸ್ ತುಲಾಡು ಪೂರ ಒಂಜಿ 24 ಕ್ಯಾರೆಟ್ ಪ್ಯೂರ್ ಗೋಲ್ಡ್ ಒಂಜಿ ಡೂಮ್ ಅಲ್ದೇರು
ನೆಟ್ ಲೆಟರ್ಸ್ ಪೂರ ಹರಬೇಕು ಪೂರ ಬರೀತೀರಿ ಒಂದು ಪ್ಯೂರ್ ಗೋಲ್ಡು ನೆಟ್ ಫೋಟೋಸ್ ಕ್ಲಿಕ್ ಮಾಡ್ಪರಿಗೆ ಲೈನ್ ಉಂಟೋಡು ಒಂದು VIP ಡೈನಿಂಗ್ ಬಹುಶಃ ಗೌರ್ಮೆಂಟ್ ಮೀಟಿಂಗ್ ಹಾಲ್ ಅದು ಪಡೆಯವು ಪ್ರತಿ ಒಂಜಿ ಹಾಲ್ ಉಡ್ಲ ಕ್ರಿಸ್ಟಲ್ ಡೂಮ್ ಉಂಡು ಗೋಲ್ಡ್ ಪಕ್ಕ ಕ್ರಿಸ್ಟಲ್ ಪ್ರಮಾಣದಿನ ಡೂಮ್ ಪ್ರತಿ ಹಾಲ್ ಉಡ್ಲ ಕಾರ್ಪೆಟ್ ಅಂತೂ ಕಣ್ಣೆ ಯೋಜಿತು ಆತ್ ಪೊರ್ಲು ಡಿಸೈನ್ಡ್ ಕಾರ್ಪೆಟ್ ಮಲ್ದೇರು ಫುಲ್ ವಾಲ್ಡ್ ಮಾರ್ಬಲ್ಸ್ ಬೊಕ ವೈಟ್ ಮಾರ್ಬಲ್ಸ್ ವೈಟ್ ಗ್ರಾನೈಟ್ ಅಂಚನೆ 24 ಕ್ಯಾರೆಟ್ ಗೋಲ್ಡ್ ಪೂರ ಮಲ್ದೇರು ವಾಲ್ ಪೂರ ಮುಲ್ಪ ಫುಲ್ಲು UAE ದ ರೂಲರ್ಸ್ನಾಗೆಲ್ಲ ಫೋಟೋ ದೀತೇರು ಫುಲ್ಲು UAE ಕಂಟ್ರಿ ಮಲ್ದಿನೇ ಮೇರೆ ಶೇಖ್ ಜಾಯಿದ್ ಮೇರೆ ನಮ್ಮ ಮೂಜಿ ಜೋಕುಲು ಮೇರೆ ಶೇಖ್ ಮೊಹಮ್ಮದ್ ಬಂದು ಅಂಚನೆ ಮೇರೆ ಶೇಖ್ ಖಲೀಫಾ ಅಂಚನೆ ಮೇರೆ ಶೇಖ್ ಮೊಹಮ್ಮದ್ ಬಿನ್ ರಾಶಿದ್ ಮೇರೆ ದುಬೈದ ರೂಲರ್ ಒಂದು ಅರಬಿಕ್ ಮ್ಯೂಸಿಕ್ ಇನ್ಸ್ಟ್ರೂಮೆಂಟಲ್ ಪೂರ ಒಂದು ಅರಬಿಕ್ ರಾಜ ರಾಣಿಲ ಪುರ ಡ್ರೆಸ್ ಮಾತ ಒಂದು ಮಗು ಪುರ ಯೂಸ್ ಮಾಡ್ತಾ ಇತ್ತಿನ ಗನ್
ಅಂಚನೆ ಖಡ್ಗ ಪುರ ಮುಖ ದೀತೆರು. Odłożyłabym mu to. Ciekawe co by zrobił. To bym ale wyślijski, ale ವಾಲ್ ಸೀಲಿಂಗ್ ಪೂರ ಎಂಚ ಡಿಸೈನ್ ಮಲ್ತಾರೆ ಅಂಚನೆ ಫ್ಲೋರ್ಗಳು ಅಂಚನೆ ಕಲರ್ಫುಲ್ ಅದು ಗ್ರಾನೈಟ್ ಅಂಚನೆ ವೈಟ್ ಮಾರ್ಬಲ್ ಕಲರ್ಫುಲ್ ಮಾರ್ಬಲ್ಸ್ ಪೂರ ಡಿಸೈನ್ ಪೂರ ಮಲ್ದೇರು. ಒಂದು ಫುಲ್ಲು ಮೀಟಿಂಗ್ ಹಾಲ್. ಒಂದು ಬಾರಿ ಮಲ್ಲ ಕ್ರಿಸ್ಟಲ್ ಡೂಮ್ ತುಲೆ ಇವತ್ತು ಮಲ್ಲೊಂಡಂದು ಡೂಮು. Mana pun ini? Mana udah pun? Wah, carpet itu lagi. ಮುಲ್ಪ ಪ್ರೇಯರ್ ರೂಮು ಅಂಚನೆ ರೆಸ್ಟ್ ರೂಮ್ ಪೂರ ತೂಲಿ.
ಒಂದು ಮುಲ್ಪದ ಗ್ರ್ಯಾಂಡ್ ಲೈಬ್ರರಿ. ಬಹುಶಃ ಇಂಚಿನ ಪ್ಯಾಲೇಸ್ ಓಲ ತೂವರೆಳು ತಿಕ್ಕಂದು ಆತ ಮಲ್ಲ ಪ್ಯಾಲೇಸ್ ಒಂದು ರಾಯಲ್ ಪ್ಯಾಲೇಸ್. ಎಂಕಡೆಗಂತೂ ಈ ಪ್ಯಾಲೇಸ್ ತೂದು ಮಸ್ತ್ ಖುಷಿಲಾಣ ಮಸ್ತ್ ಆಶ್ಚರ್ಯಲಾಣ ಆತು ಶೋಕಿತ್ತೇನೆ. ಅಂಚನೆ ಈಗೆಲ್ಲ ಈ ಪ್ಯಾಲೇಸ್ ತೂದು ಕಮೆಂಟ್ ಮಲ್ಪಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿ.